ನಮ್ಮ ಪೋಪಿನಿ ಮಿರಾಕಲಸ್ ಸ್ಟೋನ್ ದಲ್ಪ ಪೋಂದಲ್ಲ ಈ ಕಡೆ ಬಂದದ್ದು ಕೃಷ್ಣನ ಬೆಣ್ಣೆ ಬಂತಾರೆ ಈಗ ಅಡೆಗಿತ್ತೆ ಪೋಂದಲ್ಲ ಸೇಮ್ ಟಿಕೆಟ್ ಪೂರ ಕೊಡಿಗ್ಲ ಮಲ್ಪದ ಮಾನ್ಯುಮೆಂಟ್ಸ್ ಸೈಟ್ ಮ್ಯಾಪ್ ಅವು ಸ್ಲೋಪ್ ಉಂಡು ಆಂಡ ಬೂರುಜಿ ಈ ಕಲ್ಲು ಮುಲ್ಪ ಒಂಜಿ ಬೊಟ್ಟ ಮಾತ್ರ ಉಪ್ಪು ನಾವು ಫುಲ್ಲು ಡೌನ್ ಫುಲ್ ಆ್ಯಕ್ಚುಲಿ ಮುಲ್ಪಡ್ದು ಅಲ್ಪ ಜನ ಮಸ್ತ್ ಜನ ಕುಲ್ದೇರು ಅಂಚದು ಕ್ಲಿಯರ್ ಆದ ವೀಡಿಯೋ ದೆಪ್ಪರ ಹೊಂದಿಚ್ಚಿ ಇಂದು ಸುಮಾರು 250 ಟನ್ ಉಂಟು ಮಸ್ತ್ ಸ್ಲಿಪ್ಪರಿ ಜಾಗಡು ಉಂಡು ಆ್ಯಕ್ಚುಲಿ ಇಂದು 6 ಮೀಟರ್ ಉದ್ದ 5 ಮೀಟರ್ ಅಗಲ ಉಂಡು ಅಂಚನೆ ಪಲ್ಲವ ಕಿಂಗ್ ನರಸಿಂಹವರ್ಮ ಅರ್ನ ಕಾಲಡ್ಲ నేను ಮುಲ್ಪರ್ದು ಮನ್ಪರ ತೂತೆರು ಬಟ್ ಆತಿಜಿ ಅರ್ದೊಕ್ಕ ಒಂದು ಸಾರಥವರ್ಮನ್ ಉತ್ತೆನ್ಮಡ್ ಬ್ರಿಟಿಷ್ ಗವರ್ನರ್ ಮದ್ರಾಸದ ಬ್ರಿಟಿಷ್ ಗವರ್ನರ್ ಸುಮಾರು 7 ಆನೆದ ಮುಖಾಂತರ నేను ಮನ್ಪರ ತೂಪೆರು ಬಟ್ ವಾಪುಜಿ ಅದು ಒಕ್ಕ ಒಡ್ಲ ಆವಂದಿನ ರೀಸನ್ ಎಡ್ದು ವಂಚನೆ ಉಂಟು ಸೊ ಇತ್ತೆಲ್ಲ నేను ತೂನಾಗ ತಿರ್ತು ಬೂರುಣು ಒಂದೇ ಆಪು ನಮಕ್ ಫೀಲ್ ಬಟ್ ಇದು ವರ್ಷದಿಂಚೆ ಅಂಚನೆ ಉಂಡು ಜನ ಬರ್ತೀರಿ ಎಲ್ಲ ಬ್ಯಾಗೇನ್ ನಿಂದಲ್ಲೇ ಏನು ಜಾರುಂಡು ಓಕೆನಾ ಹೋಗ್ಲಿ ಅಣ್ಣಡಕರ್ಲ ಅಣ್ಣ ಓಪನ್ ಅಂತ ಅಣ್ಣಡಕರ್ಲೆ ಬಾಬಾ ಬಾಬಾ ಅಲ್ಲಿ ಬಂದು ಕುಲ್ಲೆಪ್ಪ டெய்லி வாங்கிக்கோங்க கூப்பிட்டு அண்டல் மாதிரி வாங்கிக்கோங்க வியாபாரம் பண்ணுறாங்க ஒரு மொத்தமாக அமௌண்ட் தான் கிடைக்காது ஒன்று பார்த்து கிடைச்சிங்க
ಮುಲ್ಪ ಒಂಜಿಕೆ ಉಂಡು ದಾದನ್ ಗೊತ್ತು ಕೈತಲ್ಲಿ ಪೋದೆ ಗೊತ್ತಾವಡು ದಾದನ್ ಮುಲ್ಪ ಜಾಸ್ತಿ ಅದು ಮಹಾಬಲಿಪುರ ಉಂಡು ಇಂಚೆನೆ ಕೆ ಉದಾಪುರ ಸುಮಾರು ತಿಕ್ಕೊಂಡು ಮಸ್ತ್ ಪಂಡ ಮಸ್ತ್ ದುಂಬುದ ಆಚೆ 7ನೇ ಶತಮಾನದ ಪುರ ಡ್ಯಾಪುರ ಮಸ್ತ್ ಓಲ್ಡ್ ಜಾಗಕ್ಕೆ ಬರ್ರೆ ಡ್ಯಾಪುರ ನಾನು ಒಂಜಿ ಜಾಗ ಉಂಡು ಹಿಡಿದು ಬೊಕ್ಕ ಸೀದಾ ಇಲ್ಲ ಮಂಗಾರ ದೀಕ್ಷಿ ಬನ್ನಿ ರೈಟ್ ಅವ ಅಮ್ಮ ಎಲಿಫೆಂಟ್ ಬಾಬಾ ಎಲಿಫೆಂಟ್ ಬಂದಿರು ಐಕ್ ಇಡೀ ಫ್ಯಾಮಿಲಿನೇ ಕನಂದುಂಡು ಬಾಲೆ ಪಪ್ಪ ತಿಂದು ನವಿಲಾಯರ್ ಅಮ್ಮಮ್ಮ ಬಲ್ಲಿ ಎಲ್ಲಿ ಆತೀನಿ ಬಾಬಾ ಸ್ವಲ್ಪ ಪೂರ ತೂದು ಇತ್ತೆ ನಾನು ರೂಮ್ ಕಡೆಗೆ ಬಿದರೊಂದಿಲ್ಲ ಮಧ್ಯಾಹ್ನ 1:45 ಗಂಟೆ ಅಂಡ್ ಇದೇ ಬರ್ತದೆ ಸುಮಾರು 2:30-3 ಗಂಟೆ ಮುಟ್ಟ ಒಂದುಂಟು ಕುಲ್ಫಿ ಕ್ಯಾಂಡೀಲ್